ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರಿಗಳ ರಕ್ತ ಬ್ಲಾಗ್ಸ್ ಚಾನಲ್ಗೆ ಸ್ವಾಗತ. ಇನಿ ಕಾಂಡೆ ಲಕ್ಕದು ಮಸ್ತ್ ಯೋಚನೆ ಮಾಡ್ತಾ ಎಂಚಿನ ವೀಡಿಯೋ ಮಲ್ಪಲು ನಿಂಗೆ ಗೊತ್ತಾಯ್ತು. ಅದಕ್ಕೋಸ್ಕರ ಎಂಕಲ್ಲ ಇಲ್ಲೇ ಅಂತೂ ನಿಂಗೆ ತೂತುಜಾರ. ಅದಕ್ಕೋಸ್ಕರ ನೀನು ಹೋಮ್ ಟೂರ್ ಮಲ್ಪಡೊಂದಿಲ್ಲ, ನಮ್ಮನ್ನ ಕಿನ್ನೆ ಇಲ್ಲದ ಕಿನ್ನೆ ಹೋಮ್ ಟೂರ್ ಮಲ್ಪಡೊಂದಿಲ್ಲ. ಇಲ್ಲಿ ಇಡೀ ತೂಯಿ ಬೊಕ್ಕ ನಿಗಲು ಎಂಚಿನೆನ್ನುವರ ಹೆಂಗೆ ಗೊತ್ತಜ್ಜಿ ಆತ ಮಲ್ಲದಲ್ಲ ನಮ್ಮ ಮನೆಯಲ್ಲಿ. ಬಟ್ ಕಿನ್ನೆ ಹೋಮ್ ಟೂರ್ ಮಲ್ಪ ಇಲ್ಲದ ಎಂಚ ಉಂಡು ಪಂದ ಹೆಂಗೆ ಒಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಒಂಚಿ ನಿಕಲೆಗೆ ಒಂಚಿತ್ನ ಅಂಡಲ ವೀಡಿಯೋ ಬೋಡು ಏನಾರ್ದು ಎಕ್ಸ್ಪೆಕ್ಟ್ ಮಲ್ಪುವರ ಅಂಚಿತ್ನ ವೀಡಿಯೋ ಎಂಕ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಈನ ವೀಡಿಯೋ ಬೋಡು ನಿಕಲೆಗೆ ಬಂದು ಯಾನ್ ಅಂಚಿತ್ನ ವೀಡಿಯೋನ ಮಲ್ಪರೆ ಟ್ರೈ ಮಲ್ಪುವೆ. ಇನ್ನು ಕಾಂಡೆಲಾಕದು ಫ್ರೆಶ್ ಅಪ್ ಆದ ಪೂರ ತಿಂಡಿ ಮತ್ತು ಮಲ್ತದು ಪೂರ ಜನ ಬೇಲೆ ಪೂತಾಂಡು ಇತ್ತು ಯಾನು ನಿಕಲೆಗೋಸ್ಕರ ವ್ಲಾಗ್ ಮಲ್ಪರೆ ಯಾನ್ ರೆಡಿ ಆತ ಬಲೆ ಯಾನು ಇಂಥ ವೀಡಿಯೋ ಎಂಚೆಪ್ಕೊಂಡು ಪೂರ ಅವೆಲ್ಲ ಯಾನ್ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪುವೆ. ಹಲೋ ಫ್ರೆಂಡ್ಸ್, ಈತೆ ಎನ್ಕಲ್ಲ ಹೋಮ್ ಟೂರ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಬಲೆ ಅಂಕಲ್ಲ ಗೋವೆಲನ್ನು ತೋಚಪ್ಪ ಒಂದಿಲ್ಲ ದಾಯಿಗೆ ಪಂಡ ಒಂದು ತೀರ್ಥ ಇಪ್ಪುನ ಅದಕ್ಕೋಸ್ಕರ ಕೂಡ ತೀರ್ಥ ಬರ್ರೆ ಪೂಜೆ ಅದಕ್ಕೋಸ್ಕರ ನಮ್ಮನೆಯಲ್ಲ ಮಿತ್ತು ಪೋಡು ಅದಕ್ಕೋಸ್ಕರ ತೀರ್ಥ ಬರ್ರೆ ಪೂಜೆ ಅದಕ್ಕೋಸ್ಕರ ಇತ್ತೆ ನಮ್ಮ ತೋಜ ಒಂದಲ್ಲ ಒಂದು ನಮ್ಮನ ಗೋವೆಲ್ದು ನೀರುಂಡು ಪಟ್ಟು ಗಲೀಜಾತ ನೀರು ಪೂರ ತೋಜನದ ಕುಂದು ಶೋಕುಂಡದೊಂದು ಇಲ್ಲ ಮೂಲ ರಡ್ಡುಂಡು ಒಂದು ಕುಂಟರ್ನ ಕಲ್ಲು ಮಾತೆರೆಗ್ಲ ಗೊತ್ತುಂಡದ ಪೋಯ್ ಇಲ್ಲ ಪೋಯ್ ಸೋನು ಎನ್ನೊಟ್ಟಿಗೆ ಪೂರ ಕಡ್ಡಿಟ್ಲ ಬರ್ಪಲು ഞാൻ പണ്ടത്തെ പൂര കണ്ടിട്ടില്ല എന്നൊട്ടുക്ക് ബറൊന്നിപ്പോളു ഞാൻ ഓൽപ്പോണ്ടല്ല അಲ್ಪ ഇപ്പോಲು ಬಂದು ತೊಲೆ ಒಂದೆಂಕಲ್ಲ ಇಲ್ಲಾಗಿ ಇಂಚ ಪೋಪುನು. ಬಟ್ ನಮ್ಮ ಫ್ರಂಟ್ರದ್ದು ಪೋಲ ಬರ್ಪೂಜ ನಮ್ಮ ಬ್ಯಾಕ್ರದ್ದೇ ಬರ್ಪಿನಿ ದಪಂಡ ನಮ್ಮನ್ನ ರೋಡು ಅಂಚೆ ಅದು ಪೋರ ಅದಕ್ಕೋಸ್ಕರ ನಮ್ಮ ಪಿರರ್ದು ಅದು ಬರ್ಪಿನಿ ಎದುರುಡಾದ ನಮ್ಮ ಬರ್ಪೂಜ ಅಂಚ ಒಂದು ಫ್ರಂಟ್ ಹಿಡ್ದು ಒಂದು ನಮ್ಮನ ಇಲ್ಲ ದಪ್ಪಿದಾಯಿ ನಮ್ಮ ನೆಟ ಇಪ್ಪುನ ಇಲ್ಲಡ ತೋಜುನತ್ತ ಇರ್ದದು ತೋಂಡ ಇಂಚ ತೋಜುನು ಮಲ್ಲ ಲೆಕ್ಕ ತೋಜುನು ಅಂದ ನಮ್ಮನೆ ಜಗಲಿ ಫುಲ್ ಮಲ್ಲ ನಮಕ್ ಲಾಯ್ಕ ನೆಟ ಮತ ಕುಳ್ಳರೆ ರಾತ್ರಿ ಮತ ಒಂದು ಮೂಲು ಎಕ್ಸ್ಟ್ರಾ ಸ್ಪೇಸ್ ಉಂಡು ಇಂಚಿ ಸೈಡ್ ಬೊಕ್ಕ ಮಾತ ಪೂತ ಗಿಡಕುಲು ಆಯ್ತಾ ಒಂದು ಸಪ್ರೇಟ್ ಆದ ಏನು ವೀಡಿಯೋ ಮಲ್ಪವಾರ ಈನ ಪೂರ ಪೂ ಉಂಡು ಎಂಕಲ್ಲ ಇಲ್ಲಾಡ ಪನ್ನೊಂದು ಒಂದು ಪೂರ ಪೂತ ಗಿಡಕುಲು ಮಾತ ಯಾನು ಅಲ್ಪ ಗುವೇಲನ್ ತೋಜಾಯತ ಎಕಡು ಅಲ್ಪ ತಿರ್ತು ಇನ್ನೊಂದು ಇಲ್ಲ ಒಂದು ಕೊಕ್ಕುದ ಮರ ಮೂಲು ದಾಯಿಗೆ ಜಾಸ್ತಿ ಇಡೆಮುಟ ಮಾತ್ರ ಸೀಟ್ ಪಾರ್ದ ನಂದು ನಿಗಲಿಕ್ಕೇನೋಲಿ ದಾಯಕ್ಕೆ ಪಂಡ ಮೂಲು ಕೊಕ್ಕುದ ಮರ ಉಂಡತ ಐಟು ಕೊಕ್ಕುಲ ಆಯ್ಕೆ ಬಿಡ್ಕೊಂಡು ಅದಕ್ಕೋಸ್ಕರ ಅವೇನು ಗೆಲ್ಲನ್ ಮತ್ತು ಕಡ್ಪರ ಆಪುಜತ ಅದಕ್ಕೋಸ್ಕರ ಕೊಕ್ಕುದ ಮರ ಇಡೆಮುಟ ಮಾತ್ರ ಮಲ್ದಿನಿ ಸೀಟನ್ನು ಬಲ ಐತೆ ಇಲ್ಲದು ಲೈಪೋಯಿ ಒಂದು ಗೋಡೆ ಶುಕ್ರವಾರ ಆತ ಅದಕ್ಕೋಸ್ಕರ ಏನು ಹೊಸ್ಲಿಗೆ ಮತ್ತು ಪೂಜೆ ಮಂತದ್ದು ಅರಿಶಿನ ಮತ್ತು ದೀಪ ಏಪಲ್ಲ ಶುಕ್ರವಾರ ಬೊಕ್ಕ ತುಪ್ಪದ ದೀಪಲ ಪೊತ್ತಾವೆ ಅಂಚ ಒಂದು ನಮ್ಮನ ಎಂಟ್ರೆನ್ಸ್ ಫಸ್ಟ್ ಕಿನ್ನೆ ಹಾಲ್ ನಮ್ಮನ ಒಂದು ಟಿವಿ ಒಂದು ಸೋಫಾ ಬೊಕ್ಕ ಮೂಲು ಪೂರ ಸಾಮಾನು ಮತ್ತು ಒಂದು ಐಟು ಒಂದು ಪೋತುಂಡು ಗ್ಲಾಸ್ ನಮ್ಮನ ಸೋನು ಏಪಲ ನೆಟೆನೆ ಕುಲ್ಲುನು ನೆಟೆನೆ ಚೆಪ್ಪು ನಾಲು ನಮ್ಮ ಏತು ಒಚ್ಚದು ದೀಂಡಲಾತೆ ಅರ್ಥ ದೀಂಡಲಾತೆ ಕೂಡ ಮೂಲೆ ಬತ್ತು ಜಪ್ಪು ನಾಲು. ನೆಕ್ಸ್ಟ್ ಒಂದು ದೇವಿನ ಫೋಟೋ ಸತ್ಯ ದೇವತೆಯನ್ನ ನೆಕ್ಸ್ಟ್ ಉಲ್ಲಾಯ್ ಬಾತಲ್ಲ ನೆಟ ಒಂಜಿ ಕಿನ್ಯ ರೂಮ್ದ ಲೆಕ್ಕ ಬಟ್ ಒಂದು ಎಕ್ಸ್ಟ್ರಾ ಸ್ಪೇಸ್ ನಮ್ಮದಾದ ಅದು ಯೂಸ್ ಮಂತೋನು ಜೊಂದೇನು ನಮ್ಮನ ಪುಚ್ಚೆಲ್ ಮತ್ತು ಮೂಲೆ ಚಿಪ್ಪುನು ಮೋಜಿ ಪುಚ್ಚೆಲುಲ್ಲ ಒಂಜಿ ರಡ್ಡು ಬೊಕ್ಕ ಮೋಜಿ ಒಂದು ಅಪ್ಪೆ ಒಂದು ರಡ್ಡು ಜೋಕುಲು. ನೆಕ್ಸ್ಟ್ ಒಂದು ಕಿಚನ್ ನಮ್ಮನ ದಿಕ್ಕೆಲ್ಲ ಉಂಡು ಬೊಕ್ಕ ನೆಕ್ಸ್ಟ್ ನೆಂಟ ಗ್ಯಾಸೆಲ್ಲ ಉಂಡು ಕಿನ್ಯ ಆಯ್ತು ಸದ್ಯಗೂ ಗ್ಯಾಸ್ ಖಾಲಿ ಆತಂಡು
ಇಂಕ ದಿಕ್ಕೆಲ್ಡು ಮಲ್ಪನ ಖುಷಿ ಆಪುಂಡು ದಾಯಪಂಡ ದಿಕ್ಕೆಲ್ಡು ಮಲ್ಪಿನ ಪೂರ ಟೇಸ್ಟ್ ಜಾಸ್ತಿಗೆ. ಸೊ ಐಕೋಸ್ಕರ ದಿಕ್ಕೆಲ್ ಮಲ್ಪಿನ ಖುಷಿ ಇಂಕ ಬೊಕ್ಕ ನೆಟೆ ಐಟಮ್ಸ್ ಮಾತ ದೀತುಂಡು. ನೆಟೆ ಬತ್ತಲ ಒಂದು ನಮ್ಮನ ರೂಮ್ ನೆಟೆ ನೆಜ್ಜೆಪ್ಪು ನಮ್ಮ ಗಾಡ್ರೇಜ್ ಒಂದು ಕಿನ್ಯ ದೇವೇರ್ನ ಸ್ಟ್ಯಾಂಡ್ ನಮ್ಮನ ಮಂಜುನಾಥ ಸ್ವಾಮಿ ದೇವೇರ್ನ ಫೋಟೋ ಉಂಟು. ನೆಟ ಫ್ಯಾನು ಮಿಕ್ಸಿ ದೀತನ ಫುಲ್ಲು ನೆಟ ಪೂರ ಬುಕ್ಸ್ ನಮ್ಮನ ಕೆಲವು ಐಟಮ್ಸ್ ಮಾತ ಉಂಡು. ಒಂದೊಂಜಿ ಕಿನ್ಯ ನಮ್ಮನ ರೂಮ್ ತುಯ್ಯಾರತ ಇಲ್ಲನ್ ಪೂರ ಇಂಚೆ ಉಂಡು ಬಂದಿಂಕ್ ಕಮೆಂಟ್ ಮಲ್ಪಲೆ ಪನ್ಪಿನದಲ್ಲ ಮಲ್ಲ ಇಜ್ಜಿ ಅವು ನನ್ನೆಲ್ಲ ಪೇಂಟ್ ಮಾತ ಪಾಂಡ ಬಾರಿ ಶೋಕಾಪುನಿ ಇಲ್ಲಿ ಮಾತ ಇಲ್ಲದ ಪಿರದು ಪೂರ ಎಂಚೊಂದು ತೋಜವ ಒಂದು ಪೂರ ಶೋಕೆ ಇಷ್ಟ ಒಂದು ಮಾತ ತುಳಸಿ ಮೂಲು ನಮ್ಮನ ಒಂದು ಬಾರಿದ್ದಿರತ್ತ ಒಂದು ಪೂರ ತೀರ್ಥ ಸ್ಪೇಸ್ ಮಸ್ತ್ ಉಂಡು ಮೂಲು ಸೈಡಿನ ಮಾತ ಒಂದು ಶೋಕ್ ಉಂಡು ನಮ್ಮನ ಒಂದು ಬ್ಯಾಕ್ ನಮ್ಮ ಬರ್ಪಿನ ಒಂದು ಪೂರ ಶೋಕ್ ಉಂಡುದಲ್ಲ ಒಂದೇನ ಫೇವ್ರೆಟ್ ರೆಡ್ ಒಂದು ಒಂದು ಏನಪ್ಪ ಅಂಡ ಒಂಜಿ ಉಂದಂಡ ಒಂದು ಪೂರ ಕಿನ್ನಿ ದೀಪುಂಡು ಮಸ್ತ್ ಆಪುಂಡು ಒಂದು ನೀರ್ದ ಉಲಾಯಿ ಪಾಡ್ನ ಕಿನ್ನಿ ಒಂಜಿ ಇತ್ತಂಡ ಪಾಡ್ನಾಗ ಬೊಕ್ಕ ಕಿನ್ನಿ ದೀದವು ಈತ ಆತನ ಮಸ್ತ್. ನೆಕ್ಸ್ಟ್ ನಮ್ಮನ್ನು ಒಂದು ಪಿರಾರ್ದು ಬ್ಯಾಕ್ ಒಂದು ವಾಶ್ರೂಮ್ ನಮ್ಮನ. ನೆಕ್ಸ್ಟ್ ಒಂದು ನಮ್ಮನ ಚಪ್ಪಲ್ ಸ್ಟ್ಯಾಂಡ್ ದೀಪುನು ಚಪ್ಪಲ್ ಮಾತ ನೆಟನೆ ದೀಪುನು ನಮ್ಮ ಓಲೋಲ್ ದಿಂಡ ನಮ್ಮನ ಸೋನು ಬುಡ್ಪುಜಲು ಚಪ್ಪಲನ್ನು ಕೊನ್ನದು ಓಲೋಲ್ ಅಗ್ಗಿದು ಪಾಡುವಲು ಐಗೋಸ್ಕರ ಚಪ್ಪಲ್ದ ಸ್ಟ್ಯಾಂಡೇ ದೀಪುನು ಚಪ್ಪಲನ್ನು ಒಲ್ಲ ದೀಪುಜ ನಮ್ಮ ಬೊಕ್ಕ. ನೆಕ್ಸ್ಟ್ ಒಂದು ಪಿರಾಡ್ದು ಕೆಲಸ ಮತ್ತು ಮೂಳು ಮಲ್ಪಿನಮ್ಮ ಮೀಯರ ಮತ್ತು ಒಂದು ತಾದಿ ನಮ್ಮನ ಸ್ಟಾರ್ಟಿಂಗ್ ತಾದಿ ಇಂಚ ಪೋರೆಗ ಯಾ ಫಸ್ಟ್ ಪಂಡತೆ ಎಂಕುಲು ಪಿರಾರ್ದು ಬರ್ಪ ದುಮ್ಮುಡು ಬರ್ಪುಜಂದ ಒಂದು ಪಿರಾರ್ದು ನಮ್ಮ ಬರ್ಪಿನಿ ಒಂದು ಪಂಚಾಯತಿದಕಲ್ಲ ನೀರ್ದ ಗೌರ್ಮೆಂಟ್ದ ಪಾರ್ದೇರು. ನೆಕ್ಸ್ಟ್ ಒಕ್ಕದ ಅಲ್ಲಿ ಇಜ್ಜಿ ಒಂದು ಮಾತ ಇಲ್ಲದ ಪಿದ ಇದ್ದ ಪಿರಾರ್ದು ಒಂದು ಇಲ್ಲದ ಪಿರ ತೋಜಂಡತ ಒಂದು ಪೂರ ಇಲ್ಲದ ನಮ್ಮನ ಪಿರ. ಸೋನು ಯಾನು ಏಪುಲು ಡೈಲಿ ಬೈಯಡು ಪೇರ್ ಪತಾರ ಪೋಪೇದ ಅಂಚೆ ಯಾನಿತ ಪೇರ್ ಪತಾರ ಪೋಂದುಲ್ಲ ಅಂದ ಅಲ್ಲಿ ಸೀದವು ಪೋಂದುಳ್ಳಲು ಯಾನು ಬೋಯ್ದೇನೆ ಇಜ್ಜಂದ ಅವೆಲ್ಲ ತೂತುಜೊಲ್ಲಲು ಸೀತ ಅಲ್ನತಿ ಕಾಲು ಪೋಂದುಳ್ಳು ಈನಂದ ಗೊತ್ತುಜ್ಜಿ ವಿಷಯ ಅಲ್ಲಿಗೆ. ಸೋನು ಪೇರತ್ತು ಬಲ ಸೋನು ಅಲ್ಲಿಗೆ ವಿಷಯನೇ ಗೊತ್ತುಜ್ಜಿ ಅಲ್ನಾತಿ ಕಾಲು ಪೋಂದುಳ್ಳು ಒಡಿಗಂದು ಗೊತ್ತುಜ್ಜಿ ಯಾಪಂಡ ಬಯ್ಯ ಪಿದಾಡುವೇತ ಪೇರ್ ಪತ್ತರಿಗೆ ಐಕೋಸ್ಕರ ಅಲ್ಲ ಪಿದಾಡ್ದು ಸೀದಾ ಪೋಂದುಳ್ಳಲು ಇದು ನಾನು ವಾಪಸ್ ಬರ್ತತ ಅಲ್ಲ ವಾಪಸ್ ಬರ್ಪೋಲು ತೂಲೆ ಒಂದು 2 ನಿಮಿಷ ಬರ್ಪಲ್ಲ ವಾಪಸ್ ನಮ್ಮ ಇಂಚಾದ ಬರ್ಪಿನಿ ಏಪೋಲ ಪಂಡ ರೋಡು ನಮ್ಮನ್ನ ಅಂಚಿ ಸೈಡ್ ಪೋಪಿನ ನಡ್ತೊಂದು ಪೋಡು ಸುಮಾರು ದೂರ ಉಂಡು ನಮ್ಮಕ್ಕೆ ಬಸ್ ಸ್ಟ್ಯಾಂಡ್ಗೆ ನಮ್ಮ ಇಂಚಾದ ಬರ್ತಿದ್ದು ನೆಟ್ಟ ಬರ್ಪು ನಮ್ಮ ಫಸ್ಟ್ ಇಂಟ್ರೆಸ್ಟ್ ಒಂದಾಪುಣ ಎಂಕ್ಲಿ ನಮ್ಮ ಅಲ್ಪ ಅದು ಬರ್ಪುಜ ತುಯರಾತ ಫ್ರೆಂಡ್ಸ್ ನಮ್ಮನ ಇಲ್ಲು ಕಿನ್ಯ ಇಲ್ಲು ಜಾಸ್ತಿ ಮಸ್ತ್ ಮಲ್ಲ ಇಜ್ಜಿ ಎಂಚ ಉಂಡು ಬಂದು ಇಂಕ ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಇಡ ಅವ ಒಂದು ನಲ್ಲಿ ನಮ್ಮಮ್ಮ ಹತ್ರ ಪಾತ್ರೆ ದಿಕ್ಕು ಪೂರ ಕುಂಟರ್ದು ಮತ್ತು ನೆಟೆನೆ ಮಲ್ಪಿನಿ ಪಂಡ ಅನ್ಲಿಮಿಟೆ ನೀರು ಬರೋಂದಿಪ್ಪೊಂಡತ ಅದಕ್ಕೋಸ್ಕರ ನೆಟೆನೆ ಪಾತ್ರೆ ದಿಕ್ಕು ನಮ್ಮನ್ನ ಫ್ರಿಜ್ ಒಂದು ಹಾಳಾದ ಪೋತುಂಡು ಅವು ಮಸ್ತ್ ಕರೆಂಟ್ ಬಿಲ್ ಒಯ್ತೋದಿತ್ತೇನು ಬೊಕ್ಕ ಅರ್ಧ ಮೂಲು ವಯರ್ ತುಂಡಾದ ಪೋತುಂಡು. ನೆಕ್ಸ್ಟ್ ಅವು ಪೋಂಡು ಹಾಳಾದ ಪೋಂಡು ಅನಂತರ ಪುಜ್ಜಿ
ಅಂಚೈತೆ ಗಿರಾಕಿ ಇಜ್ಜೈಕ್ ಫ್ರಿಜ್ಜಿಗೆ ಏರಂಡ ಸೇಲ್ಗೆ ಬೋಡಂಡ ಪನ್ಲೆ ಗುಜಿರಿಗೆ ಕೊರ್ರೆ ನಮ್ಮನೆ ಇಲ್ಲಾಡ ಒಂದು ಫ್ರಿಜ್ ಉಂಡು. ಇರುತ್ತೆ ಫ್ರೆಂಡ್ಸ್, ಇಲ್ಲದ ಬ್ಲಾಗ್ ಎಂಚೈತನ ಬಂದು ನಿಗಳಿಗೆ ಇಷ್ಟ ಆಯ್ತು ನನ್ನ ಇನ್ನೊಂದುಲ್ಲ ಬೊಕ್ಕ ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ ದಟ್ಟು ನಿಗುನೊಟ್ಟಿಗೆ ಸೇರುವೆ ಅಡಿಮುಟ ಎನ್ನ ಮಾತ ವೀಡಿಯೋನ್ಲ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಲೈಕ್ ಮಾಡ್ಪಲೆ ಅಂಚನೆ ಮಾತಾಡಿಗಿಲ್ಲ ನಿಗೆಲ್ಲ ಫ್ರೆಂಡ್ಸಿಗೆ ಮತ್ತು ಶೇರ್ ಮಾಡ್ಪಲೆ ಪಣ್ಣೊಂದು ಒಂದು ಹೊಸತ್ತು ವ್ಲಾಗ್ ದಟ್ಟು ಕುಡೋರ ನಿಗುನೊಟ್ಟಿಗೆ ಬರ್ಪೆ ಅಡಿಮುಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.